ವನಸಾಂಡೆ ದಾದ ಕಜಿಪು? ನಮ್ಮ ತುಳುವೆರ್ನ ಪಾತೆರ ಕತೆ ಸುರುವಾಪಿನಿ ಈ ಪಾತೆರೊಡೆ. ಸೊಲ್ಮೆಲು ಬಂದ್ಲೆ. ಇನಿತ ಎಗ್ಗೆಡ್ ನಮ್ಮ ತುಳುವೆರ್ನ ವನಸು ತೆನಸುದ ಬಗೆಟ್ ಒಂತೆ ತೆರಿಯೊನುಗ. ಬಡಕಾಯಿ ಬಾರ್ಕೂರ ಗಡಿಡ್ದ್ ತೆನ್ಕಾಯಿ ನೀಲೇಶ್ವರ ಗಡಿ ಮುಟ, ಮೂಡಾಯಿ ಗಟ್ಟ ಸೀಮೆಡ್ದ್ ಪಡ್ಡಾಯಿ ಕಡಲ ಬರಿ ಮುಟ ಪಸರ್ದ್ ಉಂಡು ನಮ್ಮ ತುಳುನಾಡು. ಊರುಡ್ದು ಊರು ವನಸು ತೆನಸುಡು ಚೂರು ವ್ಯತ್ಯಾಸೊಲು ಇತ್ತ್ಂಡಲ ಇನಿ ನಮ್ಮ ತುಳುವೆರ್ನ ಅಟಿಲ್ ಲೋಕೊರ್ಮೆ ಪುಗರ್ತೆ ಪಡೆದ್ಂಡ್. ಕುಡ್ಲ ರೆಸ್ಟೋರೆಂಟ್, ಉಡುಪಿ ಹೋಟೆಲ್ ಉಪ್ಪಂದಿನ ದೇಶೊಲೆ ಇಜ್ಜಿಂದ್ಲಾ ಪಣೊಲಿ. ತುಳುವೆರ್ನ ವನಸು ತೆನಸುಡು ನಮ ದಿನನಿಚ್ಚೊದ ತೆನಸುಲು, ಪರ್ಬ ಪಂಚಮಿದ ತೆನಸುಲು ಪಂಡುದು ಪಂತೆ ಮಲ್ಪೊಲಿ. ಸುರುಕಾದ್ ನಮ್ಮ ದಿನನಿಚ್ಚೊದ ವನಸು ತೆನಸುಲು ಒವ್ವುಂದು ತೆರಿಗನೆ. ಗಂಜಿ ಉಪ್ಪಡ್. ಆನಿ ನಮ್ಮ ಹಿರಿಯಕುಲು ಬೈತರಿತ ಬೆರಕೆದ ಗಂಜಿ ಉಂಡುದು ಕಂಡೊಗು ಬೆನ್ರೆಗುಂದು ಪೋವೊಂದಿತ್ತೆರ್. ಕಜ ಅರಿತ ಬೆಚ್ಚ ಬೆಚ್ಚ ಗಂಜಿಗ್ ಕುಕ್ಕು ಮುಡಿತ ಗಟ್ಟಿ ಉಪ್ಪಡ್ ಇತ್ತ್ಂಡ ಮರಿಯಲದ ಆ ಚಳಿಕ್ ಬೇತೆ ದಾದ ಬೋಡು? ಗಂಜಿದೊಟ್ಟುಗು ಬಗೆ ಬಗೆತ ಚಟ್ನಿಲೆನ್ಲ ನಮ್ಮ ತುಳುವೆರ್ ಗಲಸೊಂದಿತ್ತೆರ್. ತಿಮರೆ, ಕುಡು, ಉರ್ದುದ ಚಟ್ನಿ, ಪೂಂಬೆದ ಚಟ್ನಿ, ತೇವು ಅಂಬಡೆದ ಚಟ್ನಿ, ಪೆಜಕಾಯಿ ಗೂಂಜಿದ ಚಟ್ನಿ, ನುಂಗೆಲ್ ಮೀನ್ದ ಚಟ್ನಿ ಇಂಚ ಜೀವೊಗು ಉಲ್ಲಾಸ ಕೊರ್ಪಿನ ಏತೋ ತೆನಸುಲು ಗಂಜಿದೊಟ್ಟುಗು ಉಡಲುಗ್ ಸೇರೊಂದಿತ್ತ್ಂಡ್, ಬಾಯಿಗ್ ರುಚಿ ಕೊರೊಂದಿತ್ತ್ಂಡ್. ದಾಲಾ ಉಪ್ಪಂದಿನ ಪೊರ್ತುಡು ಉಪ್ಪುಂಚಿ ಮಲ್ತ್ದ್ ದೀಸಲ ಮುಂಚಿದ ಕಮ್ಮೆನೊಡೆ ಬಂಜಾರ ತೆಲಿಪರ್ತಿನ ನೆಂಪುಲು ನಮ್ಮ ತುಳುವೆರ್ನ ಬದುಕುಡು ಉಂಡು. ಬೆನ್ನಿದ ಇಲ್ಲಡೆ ಬೆಯ್ಪಾದಿ ಕುಡುತ ಸಾರುಗು ಒಂಜಿ ಬೊರ್ಕಲ್ಲುದ ಒಗ್ಗರ್ನೆ ಕೊರ್ದು ಉಂತಿನ ವನಸುಗು ಏತ್ ರುಚಿ ಇತ್ತ್ಂಡ್. ಅಲೆ ಕೂಟುದು, ಪುಲಿ ಕೂಟುದು, ತಾರಾಯಿ ಕೂಟುದು ಮಲ್ಪುನ ಬಗೆ ಬಗೆತ ಕಜಿಪುಲು ನಮ್ಮ ತುಳುವೆರ್ನ ಅಟಿಲ್ದ ಗಮಸುನು ಹೆಚ್ಚು ಮಲ್ಪುಂಡು. ತುಳುವೆರ್ ತೌತೆ ತೆಕ್ಕರೆ, ಲತ್ತಂಡೆ, ಮಣೋಲಿದ ಉಪ್ಪು ಕರಿಕ್ ಪುದರ್ ಪೋತಿನಗಲು. ಆನಿದ ಕಾಲೊಡು ಈ ಕಾಯಿ ಕಜಿಪುಲು ಇಲ್ಲದ ಬಿತ್ತಿಲ್ಡೆ ಆವೊಂದಿತ್ತ್ಂಡ್. ಕಂಡೊದ ಕಲೊಟು ಬುಲೆದಿನ ಪದ್ಪೆ, ಬಸಲೆ, ಬೇಲಿಡ್ ಬೂರು ಪರ್ಂಬುದು ಬುಲೆಪಿನ ಪೀರೆ, ಕೆಂಬುಡೆದ ರುಚಿಕ್ ತುಳುವೆರ್ನ ಅಟಿಲ್ದ ಬಿರ್ಸಾದಿಗೆಲಾ ಸೇರ್ದ್ ಆ ಕಜಿಪುದ ಕಮ್ಮೆನ ತಿಂದ್ದ್ ಮುಗಿಂಡಲಾ ಮಾಜಂದ್. ಮೀನ್ ಮಾಸದ ಅಟಿಲ್ದ ಬಗೆಟ್ ತೂಂಡ ತುಳುವೆರ್ಗ್ ಮೀನ್ ಇಜ್ಜಿಡ ಅವು ಉನಿನ ಉನಿಲೆಕ್ಕತ್ತ್ ಇಂದ್ ಪನ್ಪಿನ ಪಾತೆರ ಉಂಡು. ಕಡಲ ಬರಿಟೇ ಉಪ್ಪುನೇಟ ದಾನ್ನ ದಿನನಿಚ್ಚೊಗು ಮೀನ್ದ ಕಜಿಪು ಆವೊಡೆ, ಪಜ್ಜಿ ಮೀನ್ ಇಜ್ಜಿಡ ನುಂಗೆಲಾಂಡಲ ಆವೊಡೇಂದ್ ಪನ್ಪಿನಗುಲ್ಲಾ ಉಲ್ಲೆರ್. ಕಡಲ್ದ ಮೀನ್, ಸುದೆ ಮೀನ್, ತೋಡ ಬರಿತ ಉಬರ್ದ ಮೀನ್, ಜೆಂಜಿ, ಮರುವಾಯಿ, ಎಟ್ಟಿ ಪಂಡ ತುಳುವೆರೆಗ್ ಬಾರಿ ಇಷ್ಟ. ಮಣ್ಣ ಬಿಸಲೆಡ್ ಪುಲ್ಪನೆದ ಮೀನ್ದ ಸಾರದ ಕಮ್ಮೆನೊಗು ಏತ್ಲಾ ಉಣೊಲಿ ಅತೆ. ಕೋರಿದ ಕಜಿಪುದ ಬಗ್ಗೆ ಐಟ್ಲ ಕಟ್ಟದ ಕೋರಿದ ಕಜಿಪುದ ಬಗ್ಗೆ ಪನೊಡಾಂಡ ಬಾಯಿಡ್ ನೀರ್ ಬರ್ಪುಂಡು. ಇಲ್ಲದ ಸಾಂಕಣದ ಕೋರಿಗಿತ್ತಿನ ರುಚಿ ಇನಿತ ಫಾರಂದ ಕೋರಿಗಿಜ್ಜಿ. ನಮ್ಮ ತುಳುವೆರೆಡ ಕೋರಿ ರೊಟ್ಟಿದ ತಮ್ಮನ ಪಂಡ ಮಲ್ಲ ಮಾನಾದಿಗೆ ಉಂಡು. ವಾರೆವಾ ಕಮ್ಮೆನ ಮಾಮಿಲ್ಲದ ತಮ್ಮನ ಪಂಡುದು ಕೆಂತೂರು ದೊಡ್ಡನ ಶೆಟ್ರು ಪಂತಿನಿ ಪೊಕ್ಕಡೆನ? ಬಿನ್ನೆರ ತಮ್ಮನಗುಂದು ಮಲ್ತಿನ ಕೋರಿದ ಕಜಿಪುದ ಕಮ್ಮೆನ ನಾಲಿಲ್ಲಗ್ ಪಸರುಂಡು. ಕೋರಿದ ಕಜಿಪುದೊಟ್ಟುಗು ಜತೆ ಆಪಿನ ತೆನಸುಲು ಏತಾವು? ಪುಂಡಿ ಕೋರಿ, ಪೆಲತ ಗಟ್ಟಿ, ಬಜಿಲ್ ಕೋರಿ, ನೀರು ದೋಸೆ, ಸೇಮೆದಡ್ಡೆ, ಚಕ್ಕುಲಿ ಕೋರಿ, ಓಡು ದೋಸೆ, ಮೂಡೆ, ಇಡ್ಲಿ ಆಹಾ! ತುಳುವೆರ್ನ ಬದುಕುಡು ಆ ಒಂಜಿ ಕಾಲಲಾ ಇತ್ತುಂಡುಗೆ. ಏರಾಂಡಲ ಇಲ್ಲಗ್ ಬಿನ್ನೆರ್ ಬತ್ತ್ಂಡ ಮಾತ್ರ ಅಡ್ಡೆ ಪುಂಡಿ ಮಲ್ಪುನು ಅತ್ತ್ಡ ಪರ್ಬ ಪಂಚೆಮಿಗ್ ಮಾತ್ರ ಅಡ್ಡೆ ಮಲ್ಪುನು ಪಂಡುದ್. ಪುಂಡಿ ಬಾರದಿರತ ಗಟ್ಟಿ ಅಡ್ಡೆ ಪುಂಡಿಲೆನ ಸಾಲುಡ್ ಸುರುಕಾದ್ ಉಂತುಂಡು ಪಣೊಲಿ. ಪುಂಡಿಡ್ ಬಸಲೆ ಪುಂಡಿ, ಮರುವಾಯಿ ಪುಂಡಿ ಬಾರಿ ಪುಗರ್ತೆದ. ಗಟ್ಟಿನ್ ಬಾರೆದ ಇರೆ, ಪೊಂಗಾರ್ದ ಇರೆ, ಗೋಲಿದ ಇರೆ, ಮಂಜೊಲ್ದ ಇರೆ, ಉಪ್ಪೊಲಿಗೆದ ಇರೆಟ್ಲಾ ಮಲ್ಪುವೆರ್. ಗೆಂಡದ ಅಡ್ಡೆ ತುಳುವೆರ್ನ ಇಷ್ಟದ ತೆನಸ್. ತೆಕ್ಕರೆದ ತೊಂದುರಡ್ಡೆಗ್ ಮಂಡಾಸು ಪಂಡುದ್ಲಾ ಪಣ್ಪೆರ್. ಅರಿತ ಪೊಡಿತ ಬೆಲ್ಲ ತಾರಾಯಿ, ಕುಡುತ ಉಂಡೆ, ಗಿರೆಂಗ್ ಪೇರ್ ಉಂದು ಪೂರ ಬೆನ್ನಿದ ಇಲ್ಲದ ತೆನಸುಲು. ಪರ್ಬ ಪಂಚೆಮಿಗ್ ಪಂಡುದೇ ತುಳುವೆರ್ನ ಕೆಲವು ವಿಶೇಷ ತೆನಸುಲು ಉಂಡು. ಪರ್ಬ ಬತ್ತ್ಂಡ ನಾಯ್ದ ಬೀಲೊಡ್ಲ ಅಡ್ಡೆಗೆ ಪನ್ಪಿನ ಗಾದೆನ್ ಕೇಂದರ? ಶಿವರಾತ್ರೆಗ್ ರೊಟ್ಟಿ ಪಾಯಸ ವಿಶೇಷ. ಅಂಚನೆ ಕೆಡ್ಡಸೊಗು ಕುಡುಅರಿ ವಿಶೇಷ. ಕೆಡ್ಡಸದಾನಿ ಕುಡುಅರಿ, ಪದೆಂಗಿ, ಉರ್ದು, ಕಡ್ಲೆನ್ ಪೊತ್ತುದು ಒಂಜಿ ತೆನಸ್ ಮಲ್ಪುವೆರ್. ಉಂದೆಕ್ ಕುಕ್ಕುದ ಕೆತ್ತೆ, ಅಂಬಡೆದ ಕೆತ್ತೆ, ಉಪ್ಪು ಮುಂಚಿನ್ ಗುದ್ದುದು ಪೊಡಿ ಮಲ್ತ್ದ್ ಬೀರಾದ್ ದೀಪೆರ್. ನಾಲಾಯಿಗ್ ರುಚಿ ಕೊರ್ಪಿನ ಈ ತೆನಸ್ಗ್ ಎಲುಗಟ್ಟಿ ಮಲ್ಪುನ ಶಕ್ತಿ ಉಂಡುಗೆ. ಮದಿಮಾಲ್ ಆಯಿನ ಭೂಮಿ ಅಪ್ಪೆಗ್ ತೊಡು ಕಮ್ಮಿ ಮಲ್ಪೆರೆ ಕೆಡ್ಡಸದಾನಿ ಕುಡು ಅರಿ ಮಲ್ಪುವೆರ್ ಪನ್ಪಿನ ನಂಬೊಲಿಕೆ ಉಂಡು. ನಾಗರ ಪಂಚಮಿಗ್ ಮಂಜೊಲ್ದ ಇರೆತ ಗಟ್ಟಿ ಆವೊಡು. ಆಟಿದ ಅಮಾಸೆಗ್ ಮೆತ್ತೆದ ಗಂಜಿ, ಕೇನೆದ ಪುಂಡಿ ಪತ್ರೊಡೆ ಮಲ್ಪುವೆರ್. ಅಷ್ಟೆಮಿದ ಬಲತಾನಿ ಚಿಲ್ಮೆದ ಅಡ್ಡೆ, ಸೇಮದ ಅಡ್ಡೆ, ಮೂಡೆ ಪೇರ್ ಮಲ್ಪುವೆರ್. ಚೌತಿಗ್ ಮೂಡೆ, ಉರ್ದ ದೋಸೆ, ಉಡಾರಿಗೆದ ಅಡ್ಡೆಲಾ ವಿಶೇಷ. ಕಾವೇರಿ ಸಂಕ್ರಾಂತಿಗ್ ಪೊಸ ಅರಿತ ಮಂಡಿ ಮಲ್ಪುನವು ಬೆನ್ನಿದಿಲ್ಲದ ವಿಶೇಷವಾಯಿನ ಕ್ರಮ. ಅಂಚೆನೆ ದೀಪೋಲಿಗ್ ಬಜಿಲ್ ಮೂಡೆ ವಿಶೇಷವಾದುಂಡು. ಪರ್ಬ ಮುಗಿಂಡಲ ಪರ್ಬದ ಬಜಿಲ್ ಮುಗಿಯುಜೀಂದ್ ಪನ್ಪಿನ ಪಾತೆರನೆ ಪನ್ಪುಜ ತುಳು ಬದುಕುದ ತೆನಸುಲು ಏತ್ ವಿಶೇಷ ಪಂಡುದು.